ಚಾಮುಂಡಿನ ಚಾವಡಿದೆ ಅಂದ ತಂಗಡಿ ಒಟ್ಟು ಕಲ್ಲಿಟ ಬೋತು ಕುಲ್ಯತ್ತನ್ನ ತಂಗಡಿ ಮೊಟ್ಟು ಕಲ್ಲಿಟ ಕುಲ್ಲತ ಏನು ಎನ್ನ ಒಂಜಿ ವರಿಜುವ ವರಿಪಲ ಎನ್ನ ಕಾಡಿತ್ರ ಮುಳ್ಳು ದೆಪ್ಪಳನ್ನ ಬಂಡತ್ತ ತಂಗಡಿ ಎನ್ನ ಒಂಜಿ ಇವನು ವರಿಪಲ ತನ್ನ ಬಂಡತ್ತ ತಂಗಡಿ ವರಿಪಲ ಅಂದ ಪಂಡಿತ ಏನ ಬಣ್ಣಗ ಅಂದ ತಂಗಡಿ ಎನ್ನ ಕಾಡು ಮುಳ್ಳು ದೆತ್ತದ ಮೋಸ ಬೆಂದೆತ್ತನ್ನ ತಂಗಡಿ ಮೋಸ ಬೆಂದ ನಾಗ ಕೊರ್ತಗ ರುದ್ರ ಚಾಮುಂಡಿ ಮಾನಿರು ಕೊಡಿತನೆ ಕಲಿನ ಮಾಯ ರೂಪಗೋ ತಂಗಡಿ ಮಾಯ ಮಾಲ್ತಿರತನ್ನ ಅಂದ ತಂಗಡಿ ಮಾಯ ಮಾಲ್ತೊಂಡೇರು ಮಂತೊಂಡೇರು ಹಾತಿ ಕೊರ್ತು ಗಣಗ ಹೇಕಲ ಮಾನಿ ರೂಪದ ಮಾಯ ರೂಪ ತಾಲಂಡ ತಂಗಡಿ ಮಾಯ ರೂಪ ತಾಲಂತನಗ ಅಂದ ತಂಗಡಿ ಹುಟ್ಟು ಮುಡಿತನಂಚಿನ ರುದ್ರ ಚಾಮುಂಡಿ ಧರ್ಮದ ಆತನಲ್ಲಿ ಆಯ್ನಂಚಿನ ಮಾಡಿ ಗುಂಡೆಟ್ಟು ನಿಧಾನ ತಂಗಡಿ ಪಂಡೇರು ಎನ್ನ ಬಂಗೇರ ಭರಿತ ಸಂಸಾರದ ಕೈ ನನಗೆ ಬತ್ತಲ್ಲೇ ಮಕ್ಕಳ ಸೆರಂಗ ಬರ್ತದೆ ಈ ಬಂಗಾರ ಭರಿತ ಸಂಸಾರನ ವಚ್ಚಿತ ಮಾಡಲೇ ತಂಗಡಿ ಬಂಗೇರದ ಭರಿತ ಸಂಸಾರನ ವಚ್ಚಿತ ಮಾಡಲೇ ಪಂಡಿತ ಹಾನಿ ರುದ್ರ ಚಾಮುಂಡಿ ಏಕಲ ಪಣ್ಣ ಒಂಜಿ ವಕ್ಷತ್ತಣ್ಣ ತಂಗಡಿ ಪಾಪಗ ಏಕಲ ಅವು ನೆಲಟ್ಟು ಪೋತ ಬಂಗೇರ ಭರಿತಕಲ ದೈವೊಂದು ಪುದರ್ ದೆಪ್ಪೋಡ ತಂಗಡಿ ಅವು ನೆಲಟ್ಟೆ ತಂಗಡಿ ಬಂಗಾರ ಭರಿತ ದೈವೊಂದು ಪುದರ್ ದೆಪ್ಪೋಂಡ ತಂಗಡಿ ಈ ಪೆರ್ಮುಂಡದ ಮಣ್ಣೆ ಏನಿಗೆ ಬತ್ತನೆ ಏನಿಗೆ ಪೋತನೆ ಏನಿಗೆ ಪೋತನೆ ಏನಿಗೆ ಬತ್ತನೆ ಮನಸ್ಸಿಂದ ಆಗಿಜ್ಜಿ ಮಾನಿತ ದಿನಟ್ಟ ಸರ್ವ ಮಾಯಗಳನ್ನು ಒಳಪಡ ಪಾಡಂಡರು ಹೀರ್ಯಾಗ ನಂಬಿಂಚೆ ಸತ್ಯ ನಂಬಡು ಹೀರ್ಯಾಗ್ಲಾನಿ ನಂಬಿ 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 ಪಂಡಿದೆ ನಂಬಾಯ್ತು ಸತ್ಯತ್ತೆ ಸತ್ಯ ಹಾತನೆಗ ಇರುವೇರು ಸತ್ಯತ್ತಿ ಪಂಡು ಉಳ್ಳೇರು ಬಗ್ಲೆ ಗೋಮನೆ ಮಾವು ಪಂಡಿತ ಹೀರ್ಯಾಗಲು ಬಾತಿಂಚೆ ವಕ್ಷತ್ತ ಗೊತ್ತಿರ್ತಾರೆ ಹಾಂತ ದಿನಟ್ಟ Boss.